ಮಸ್ತ್ ಸೋಕು ಕುರೆ ಪೋಪುಂಡು. ಯಾನ್ ಉಂದುವೇ ಸರ್ಪುದ ಪೊಡಿ ಕನಪಾವುನು ಹೆಚ್ಚಾದ್. ಮಸ್ತ್ ಕ್ಲೀನ್ ಆಪುಂಡು ನಮನ ಕುಂಟು. ಅಂಚಾದಿಪ್ಪುನಗ ಈ ಸರ್ಪುದ ಪೊಡಿಯೇ ಯಾನ್ ಕನಪಾವೊಂದುಲ್ಲೆ. ನಿಕುಲ್ಲ ನೆನ್ನೆ ಕನಲೆ. ಮಸ್ತ್ ಕ್ಲೀನ್ ಬುಡ್ದು ಮಸ್ತ್ ಕ್ಲೀನ್ ಆಪುಂಡು ನಮ್ಮ ಕುಂಟು ಪೊಸತ್ತ ಲೆಕ್ಕನೆ ತೋಜುಂಡು ಅಂಚ. ತೂಲೆ ನಮಕ್ ವಾಷಿಂಗ್ ಮಿಷಿನ್ ಇತ್ತಿನಕ್ಲ್ನ ಇಲ್ಲಾಗ ವಾಷಿಂಗ್ ಮಿಷಿನ್ಗ್ ಈ ಸರ್ಪುದ ಪೊಡಿ ಪಾಂಡ ಬಾರಿ ಸೋಕುಡು ಕುರೆ ಪೋಪುಂಡು ಮಸ್ತ್ ಸೋಕು ಕುರೆ ಪೋಪುಂಡು. ನಮಕ್ ಕಾಲರ್ದ ಪೂರ ಕುರೆ ಸರ್ಪುದ ಪೊಡಿ ಇಟ್ಟು ಪೋಪುಜಿ ತೂಲೆ. ಅಕ್ಲೆಗ್ ಉಂದು ಸೊನ್ಪತ್ತ 9 ರೂಪಾಯಿಡ್ ಈ ಸರ್ಪುದ ಪೊಡಿ ತಿಕ್ಕುಂಡು. ನೆಗನ್ 1 ಕೆ ಜಿಗ್ 99 ರೂಪಾಯಿ. ಅಂಚಾದ್ ಉಪ್ಪುನಗ ಈ ಸರ್ಪುದ ಪೊಡಿನ ಕನಲೆ ತೂಲೆ ನಿಕ್ಲೆಗ್ ಎಡ್ಡೆ ಆಪುಂಡು ಉಂದು. ತೂಲೆ ಈ ಸರ್ಪುದ ಪೊಡಿ ಉಂಡತೆ ನಮಕ್ ವಾಷಿಂಗ್ ಮಿಷಿನ್ ಇತ್ತಿನಕ್ಲೆಗ್ ಈ ಸರ್ಪುದ ಪೊಡಿ 99 ರುಪೀಸ್ಗ್ ತಿಕ್ಕುಂಡು. ಎಂಚೊಲ್ಲಾರ್ ಮಾತೆರ್ಲ? ಮಾತೆರ್ಲ ಖುಷಿಟುಲ್ಲಾರ್ ಎನ್ನುವೆ. ಅಂಚೆನೆ ಯಾನ್ ಇನಿ ಒಂಜಿ ಎಂಚಿನ ವೀಡಿಯೋ ಮಲ್ತೊಂದುಲ್ಲೆ ಒಂದು ಪಂಡ, ಈ ವೀಡಿಯೋನು ಮಸ್ತ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್. ಮಸ್ತ್ ಪಂಡ ಮಸ್ತ್ ಮಾತೆರೆಗ್ಲ ಈ ವೀಡಿಯೋ ಶೇರ್ ಮಲ್ಪುಲೆ. ಮಸ್ತ್ ನಮಕ್ ಒಂಜಿ ಮುಖ್ಯವಾಯಿನ ಒಂಜಿ ವೀಡಿಯೋ ಉಂದು. ದಾಯೆ ಪಂಡ ದುಂಬು ನಮ ಎಂಚ ಇತ್ತ ಪಂದ್ ಪಂಡ, ನಮ ದುಂಬು ಎಲ್ಲಿ ಇಪ್ಪುನಾಗ ನಮಕ್ ಒಂಜಿ ಬಿನ್ನೆರ್ ಲೆಕ್ಕ ಪೋಪುನು ಪಂಡ ಭಾರಿ ಇಷ್ಟ. ಬಿನ್ನೆರ್ ಲೆಕ್ಕ ಪೋಪುನು ಪಂಡ ಅಮ್ಮನಕ್ಲು ಒಂಜಿ ವೇಳೆ ಪನ್ಪೆರ್ ತೂಲೆ, ಎಲ್ಲೆ ನಮ್ಮ ಎನ್ನ ಮೆಗ್ದಿನಡೆ ಪೋಡು ಅತ್ತಂಡ ಎನ್ನ ಚಿಕ್ಕಮ್ಮನಡೆ ಪೋಯಿ ಪೂರ ಪಂದಿಪ್ಪುವೆರ್. ಅಪಗ ನಮಕ್ ಒಂಜಿ ವಾರಗ್ ದುಂಬು ಪಂಡೆರ್ಡ ನಿದ್ರೆನೇ ಬೂರ್ನಿಜ್ಜಿ. ಏಪ ಒಂಜಿ ವಾರ ಆಯಿಜಿಂದ್ ಆಪುಂಡು ಅತೆ. ಮಸ್ತ್ ಎಂಕ್ಲೆ ನಿದ್ರೆನೇ ಇಜ್ಜಿ, ಒಂಜಿ ವಾರ ಏಪ ಆಯಿಜಿಂದ್ ಆಪುಂಡು. ಐಡ್ದ್ ಬೊಕ್ಕ ಒಂಜಿ ನಮ್ಮ ಇಲ್ಲಡೆ ಬಿನ್ನೆರ್ ಬರ್ಪೆರ್ ಪಂಡ ಇತ್ತಾತ್ ಖುಷಿ ದಾಲ ಇಜ್ಜಿ. ಬಿನ್ನೆರ್ ಪಂಡ ಎನ್ನ ಅಮ್ಮನ ಅಮ್ಮಗ್ ಮೂಜಿ ಜನ ಮೆಗ್ದ್ಯಾರ್ಲು ಇತ್ತೆರ್. ಅಮ್ಮಗ್ ಒರಿ ಮೆಗ್ಗೆ, ಮೂಜಿ ಜನ ಮೆಗ್ದ್ಯಾರ್ಲು. ಐಟ್ ಮೂಜಿ ಜನಲ ಬರ್ಪೆರ್ ಪಂಡ ಐಟ್ ಅಮ್ಮನ ಎಲ್ಯ ಮೆಗ್ದಿನ ಒಂಜಿ ಆತ್ ಒಂಜಿ ಒಂಜಿ ಇಷ್ಟ ಆಪುಜಿ ಎಂಕ್ಲೆಗ್. ಇಜ್ಜೆರ್ ಆರ್, ಪಾಪ ತೀರ್ದೆರ್. ತೀರ ರಡ್ಡ್ ಮೆಗ್ದ್ಯಾರ್ಲ ತೀರ್ದೆರ್ ನಮ್ಮನ. ಆಂಡ ಎಲ್ಯಾರ್ ಬರ್ಪುನು ಪಂಡ ಒಂಜಿ ಇಷ್ಟ ಇಜ್ಜಿ. ದಾಯೆ ಪಂಡ ಆರ್ ನೆರೊಂದೆ ಇಪ್ಪುನು. ಆ ರಂಡೆ ಮುಂಡೆ ಸೈಪ ಮಣ್ಣು ತಿಂದಿರ್ದು ಪೋಪ ರಂಡೆ ಅವೇ ಪೂರ ಬೊರ್ಚಂದ್ ನೆರ್ಪುನು. ಒಂಜಿ ಎನ್ನ ಅಮ್ಮನ ಎಲ್ಯ ಮೆಗ್ದಿ, ಅವು ಒಂಜಿ ಬಾರಿ ಬೇಜಾರು ಎಂಕ್ಲೆ. ಬೊಕ ಹಾಕುನು ಪೆಟ್ಟು ಪಾಡುನು. ಅಜ್ಜಿಲ್ಲಡೆ ಒಂಜಿ ಸಾರಿ ಎಂಕುಲು ಅಜ್ಜಿಲ್ಲಡೆ ಪೋತುನು, ಯಾನ್ ಬೊಕ್ಕ ಕುಡೊಂಜಿ ಎನ್ನ ಎಲ್ಯಮ್ಮನ ಅಮ್ಮನ ಬೆರೀತ ಮೆಗ್ದಿ ಉಲ್ಲೆರ್, ಅರ್ನ ಮಗಲ್ ಸುಜಾತ, ಬೊಕ್ಕ ಯಾನ್, ಬೊಕ್ಕ ಬೊಕ್ಕ ಎನ್ನ ಮಲ್ಲ ಅಕ್ಕ ವನಿತಕ್ಕ ಅಂದು ಮೂಜಿ ಜನ. ವನಿತಕ್ಕ ಅತ್ ಅಂದ್, ಎಂಕುಲು ಯಾನ್ಲ ಎನ್ನ ಮೆಗ್ದ್ಯಾಲ್ ಸುಜಾತ ಅಂದ್ ಆಲ್ಲ ಯಾನ್ಲ ಪೋತುನು. ಐಡ್ದ್ ಬೊಕ್ಕ ಅಪಗಲ ಅಂಚೆನೆ ಎಚ್ಚ ಪೆಟ್ಟು ಎನ್ನ ಚಿಕ್ಕಮ್ಮನ ಮಗಲೆ ಮೆಗ್ದಿಗೆ ಎನ್ನ ಎಚ್ಚ ಪೆಟ್ಟು. ಬೊಕ್ಕ ರಂಡೆ ಮುಂಡೆ ಬ್ಯಾವರ್ಸಿ ಅಂಚ ಪೂರ ಬೊರ್ಚಿ ಅಂದ್ ಆರ್ ಒಂಜಿ ಪಾತೆರ್ನ. ಒಂಜಿ ಎಂಕ್ ಆರ್ ಒಂಜಿ ಬರ್ಪುನು ಪಂಡಲ ಇಷ್ಟ ಅತ್. ಬೊಕ್ಕ ಎಂಕ್ ಒಂಜಿ ಆರ್ಡ ಪ್ರೀತಿ ಇಜ್ಜಿ, ಎಲ್ಯಮ್ಮ ಬಂದ್ ಆರ್ ನೆರೊಂದಿಪ್ಪುನಾತ ಅಂಚ. ಬೊಕ್ಕ ಎನ್ನೋರ ಎಲ್ಯಕ್ಕಲ ಆರ್ ಸುಜಾತಾಲ ಪೋತುನ್ಗೆ. ಅಪಗ ಮೇರ್ ಎಲ್ಯಮ್ಮ ಉಂದು ಎಂಚಿನೆಕ್ಕಂದು ಗೊತ್ತುಜಿ, ಬೀಡಿ ನೂಲು ಪಾಡ್ಡು ಜೋಲು ಉಂದು ದಾದಂದು ಎಂಕ್ಲ ನೆಂಪುಜಿ. ಯಾನ್ ಎಲ್ಯ ಇತ್ತೆ, ಮೇರ್ ಆಲ್ ಎಲ್ಯನೆದೆ. ಮೇರ್ ಅರ್ಧ ನೀರುಂಡುಗೆ ಫುಲ್ಲು ಗುವೆಲ್ಗ್ ಮುರ್ಕವುನ್ಗೆ ಇಂಚ ಕೈಟ್ ಪತ್ತುದು ಪಾಡ್ನುಗೆ ದೆರ್ಪುನ್ಗೆ. ನಕ್ ಎಲ್ಯಕ್ಕ ಬೊಬ್ಬೆ ಆಡ್ನುಗೆ, ಓ ದೇವರೇ ಪಾಡೊಚ್ಚಿದ್ದೆ, ಪಾಪ ಬಾಲೆ ಸೈಯು ಪಾಡೊಚ್ಚಿಂದು ಎನ್ನ ಎಲ್ಯಕ್ಕ ಬೊಬ್ಬೆ ಆಡ್ನುಗೆ. ಅವು ಪೂರ ಎಂಕ್ ಇಸಯ ಗೊತ್ತಾಂಡೆ ಪನ್ನೆರ್ದೊಕ್ಕ ಎಂಕ್ ಆರ್ ಒಂಜಿ ಇಷ್ಟ ಆತು ಎಂಕ್ ಎಲ್ಯಮ್ಮ. ಬೊಕ್ಕ ಎನ್ನಲ ಅಮ್ಮನ ಬೆರೀತ ಮೆಗ್ದಿ ಆರ್ ಬರ್ಪುನು ಪಂಡ, ಎಲ್ಯಮ್ಮ ಎನ್ನ ಆರ್ ಬರ್ಪುನು ಪಂಡ ಬಾರಿ ಮೋಕ್ ಇಷ್ಟ ಎಂಕ್. ದಾಯೆ ಗೊತ್ತುಂಡೆ? ಎಂಕುಲು ಯಾನ್ ಅರ್ನ ಕೈತಲ್ಲೇ ಜೆಪ್ಪುನು. ಎನ್ನ ಎಲ್ಯಮ್ಮ ಬತ್ತೆರ್ ಪಂಡ ಆರ್ ಕುಲ್ಲೆಜೆರ್ ಹೆಚ್ಚ. ಪಂಡ ಒಂಚೂರು ತಿದ್ದಿನ ಪ್ರಾಬ್ಲಮ್, ಪಂಡ ಪರ್ದ್ ಹಾಕೊಂದು ಪೂರ ಇತ್ತೆರ್. ಅಂಚಾದ್ ಆರ್ ಕುಲ್ಲೊಂದಿಜ್ಜಾಂಡ್. ಬೊಕ್ಕ ಲಾಸ್ಟ್ದ ಎಲ್ಯಮ್ಮ, ಲಾಸ್ಟ್ದತ್ ಅಮ್ಮನ ರಡ್ಡನೇರ್ದು, ಅಮ್ಮನ ಬೆರೀತಾರೆರ್ದು ಕುಡ ರಡ್ಡನೇದಾರ್ ಸಾರದಂದು. ಓ ರೂಬಿ ಕನ್ನಡಕ್ಕ ಎನ್ನ ಸಾರದಂದು ಆರ್ ಆರ್ ಪಂಡ ಬೊಕ್ಕಲ್ಲ ಕುಲ್ಲುವೆರ್. ಆರ್ ಬತ್ತಂಡ, ಆರ್ ಬರ್ಪುನು ಪಂಡ ಬೊಕ್ಕಲ ಇಷ್ಟ ಎಂಕ್. ಆರ್ ಬತ್ ಪಂಡ ಎಂಕುಲು ಸೊರ್ನಾಡ್ ಉಪ್ಪುನಗ ಅಲೆನ ಎಲ್ಯ ಅಲೆನ್ ಪೆದ್ದುದುನೆ ಸೊರ್ನಾಡ್ ಎಂಕಲ್ನ ಇಲ್ಲಾಡ್. ಅಮ್ಮನೆ ಪೆದ್ಮೆ ಸಾಂಕುದುನ. ಅರಿನಿಂದ ಅಲ್ಲಿನ ಎಂಕ್ಲು ಇಲ್ಲಾಲೆ ಪೆದ್ದುದು ಅಮ್ಮ ಆಸ್ಪತ್ರೆಡ್ ಪೋದಿತ್ತೆರ್ ಅಪಗ ಎಂಕುಲು ಯಾನ ಸೊರ್ನಾಡ್ ಒಂಜಿ ದೂರ ಅರಿನ್ ಬೈನಕ್ಲೆನ ಒಂಜಿ ಇಲ್ಲಾಡ್ ಎನನ್ ಕುಲ್ಲಾದ್ ಅಮ್ಮ ಅಕ್ಕನಕ್ಲು ಪೂರ ಅಕ್ಲು ಓಲು ಅಜ್ಜಿಲ್ಲಾಲ್ ಇತ್ತೆರ್ ತೋಜುಂಡು ಕರ್ಪ್ಯಾಡ್ ಯಾನ್ ಸೊರ್ನಾಡ್ ಇತ್ತೆ ಎನನ್ ಅಮ್ಮ ಅವ್ಲು ಅರಿನ್ ಬೈನಕ್ಲು ಅವ್ಲು ಕುಲ್ಲಾದ್ ಅಮ್ಮ ಆಸ್ಪತ್ರೆಡ್ ಧರ್ಮಾಸ್ಪತ್ರೆಡ್ ಬಂಟ್ವಾಳಡ್ ಪೆದ್ದುದು ಪುಲ್ಯೊಕಲಾನಾಗ ಬೊಲ್ಪಾನಾಗ ಒಂಜಿ ಬಸ್ ಇಟ್ಟು ಮನದಾನಿ ಲೆತ್ತೊಂದು ಬತ್ತುದು ಐಡ್ದ್ ಬೊಕ್ಕ ಯಾನ್ ಅಲ್ತಿರ್ದು ಇಲ್ಲಾಡ್ ಇಲ್ಲಾಡ್ ಒಂಜಿ ಮೂತಿಂಗೋಲು ಇಲ್ಲಾಲೆ ಪೆದ್ಮೆದಿ ಪೂರ ಸಾಂಕುದು ನಮ್ಮ ಐಡ್ದ್ ಬೊಕ್ಕ ಆರ್ ಪೋಪುನು ಬನ್ನಗ ವಾ ಬುಲಿಪುನು ಯಾನೊಂದು ಎಲ್ಯಮ್ಮನಕ್ಲೆನ ಸ್ಟೋರಿ ದಾಯೆಗ್ ನಿಕ್ಲೆ ಪನ್ಪೆಂದ್ ಬನ್ನಗ ದುಂಬು ನಮಕ್ ಎಲ್ಯಮ್ಮನಕ್ಲು ಬರ್ಪುನುಂದು ಪಂಡ ನಮಕ್ ನಿದ್ರೆ ಇಜ್ಜಿ ಎಲ್ಯಮ್ಮ ಬೊಕ್ಕ ರಡ್ಡ್ ಎಲ್ಯಮ್ಮನಕ್ಲು ಎಂಕ್ ಅವು ಎಲ್ಯರೇನು ಆರ್ ತೀರಲ ತೀರ್ದೆರ್ ಆರ್ ಪಂಡ ಇಷ್ಟನೇ ಎಂಕ್ ಆಂಡಲ ಒಂಜಿ ದಾದನ ಆರೊಂಜಿ ಆರ್ನ ಬಾಯಿಡೇ ಪೆದಂಬು ಬೊಡ್ಚಾಂದನ ಉಪ್ಪೆದೆರ್ ಬೊಕ್ಕ ಬೊಕ್ಕ ಎಡ್ಡೆ ಆತೆರ್ ಬೊಕ್ಕ ಬೊಕ್ಕ ಹಬ್ಬ ಹಬ್ಬ ಬಾಲೆ ಅಂಚೆ ಇಂಚ ಅಂದ್ ಪಾತೆರೆದೆರ್ ಫಸ್ಟ್ಗ್ ಒಂಚೂರು ಮಾತ್ರ ಆರ್ ಒಂಚೂರು ಅಜ್ಜಿ ಅರೆ ಪೆಟ್ಟೆ ಪಾಡೊಂದಿತ್ತೆರ್ ಬೀಡಿ ಕಟ್ಟುಜೋಲು ಅಂಚೆ ಇಂಚ ಪಂಡ್ದ್ ಅಂಚಾದ್ ಆರ್ ಒಂಚೂರು ಅಂಚ ಆದಿತ್ತೆರ್ ಆತೆ ಯಾನ್ ಇತ್ತೆದ ಬಗ್ಗೆ ಪನ್ಪುನು ದುಂಬುದ ಯಾನ್ ಈತ್ರು ದುಂಬುದ ಬಗ್ಗೆ ಪಾತೆರಿಯೆ ಇತ್ತೆದ ಪನ್ಪುಂದಾಂಡ ಇತ್ತೆ ಇತ್ತೆ ಅಕ್ಕನಕ್ಲು ನಮಕ್ ಉಪ್ಪುವೆರ್ ಅಕ್ಲ್ನ ಒಂಜಿ ಜೋಕ್ಲೆಗ್ ಪಂಡ ನಮನ ಎನ್ನ ಅಂದತ್ತು ಮಾತೆರ್ನಲ್ಲ ಮಾತೆರ್ನ ಎನ್ನ ಮಗಲೇ ಆವಡ್ ಬೋಂಡ ಎನ್ನೊಂಜಿ ಎಲ್ಲ ಬುಲ್ಯನ ಪಂಡ್ರೆ ಎನ್ನ ಮಗಲೆ ಎನ್ನ ಅಕ್ಕನಕ್ಲು ಬತ್ತೆರ್ ಎನ್ನ ಒಂಜಿ ಏರಂಡ ಎಲ್ಯಕ್ಕ ಮಲ್ಲಕ್ಕ ಮಿನಿ ಮಲ್ಲಕ್ಕ ಎಲ್ಯಕ್ಕ ಮಲ್ಲಕ್ಕನಕ್ಲು ಬತ್ತೆರ್ ಬನ್ನಗ ಅಕ್ಲು ಒಂಚ ದೇವ್ರು ಬತ್ತಿಲೆಕ್ಕ ಅಕ್ಲೆಗ್ ಆಪುಜಿ ನಮಕ್ ಆವೊಂತು ದಾಯೆ ಗೊತ್ತುಂಡೆ ಅಪಗ ನಮಕ್ ಮೊಬೈಲ್ ಇಜ್ಜಾಂಡ್ ಬೊಕ್ಕ ಅಕ್ಲೆ ಒಂಜಿ ಬತ್ತೆರ್ ಪಂಡ ನಮಕ್ ಐರ್ದ್ ಮಿತ್ತ್ ದಾಲ ಇಜ್ಜಿ ಒಂಜಿ ಖುಷಿ ಪಂಡ ತಿನ್ನರೆ ಇಜ್ಜಾಂಡ್ ಮೊಬೈಲ್ ಇಜ್ಜಾಂಡ್ ಚಿಕ್ಕಮ್ಮನಕ್ಲು ಬತ್ತೆರ್ಡ ಒಂಜಿ ದಾಲ ಇಜ್ಜಿಂಡ ಒಂಜಿ ಬಟಾಟೆ ಎಲ್ಲ ಕೆತ್ತಿಲಗ ಅಂತನ್ಲ ಕಚ್ ಮಲ್ಪೆದೆರ್ ಸೋಕು ತಾರೆ ಪಾಡ್ದ್ ದಪ್ಪ ಕಚ್ ಮಲ್ತುದು ಎಂಕುಲು ಉನೊಂದು ಪೂರ ಒಟ್ಟಿಗೆ ಕುಲೊಂದು ಉನೊಂದು ಇತ್ತೆ ಒಟ್ಟಿಗೆ ಕುಲೊಂದು ಉನ್ಪುಜೆರ್ ದಾಯೆ ಪಂಡ ಒಟ್ಟಿಗೆ ಒರಿ ಧಾರಾವಾಹಿ ತೂವರೆ ಆಂಡ್ ಬೊಕ್ಕ ಒರ್ತಿ ಮೊಬೈಲ್ ಒತ್ತರೆ ಆಂಡ್ ಅವ್ವೆ ಯಾನ್ ಪನ್ಪುನು ಇತ್ತೆ ಅಕ್ಕನ ಜೋಕುಲೆಗ್ ಇತ್ತೆ ನಮ ಯಾನ್ ಬಾಕಿದಕ್ಲೆಗ್ಲ ಅಂಚೆನೆ ನಮ್ಮ ಜೋಕುಲೆಗ್ಲ ಅಂಚೆನೆ ಇತ್ತೆ ಅಕ್ಕನ ಜೋಕುಲೆಗ್ ನಮಡ ಒಂಜಿ ಮೋಕೆ ಅಂದ್ ಉಪ್ಪುಜಿ ದಾಯೆ ಗೊತ್ತುಂಡು ಅಕುಲು ಕಲ್ದೆರ್ ಅಕ್ಲೆಗ್ ಇಂಗ್ಲೀಷ್ ಪೂರ ಪಾತೆರುವೆರ್ ನಮ ಆತ್ ಇಂಗ್ಲೀಷ್ ಮುಟ್ಟ ಪಾತೆರ್ನಾತ್ ಕಲ್ತೀಜ ನಮ ಬೊಕ್ಕ ಅಕ್ಲೆ ಒಂಜಿ ನಮಡ ಒಂಜಿ ಪ್ರೀತಿ ಪಂಡ ದಾದಂದ್ ಗೊತ್ತುಜ್ಜಿ ಅಕ್ಲೆಗ್ ಏರೆಗ್ಲ ಎನ್ನ ಮಗಲೆಗ್ಲ ಆತೆ ನಮನ ಅಕ್ಕನ ಜೋಕುಲೆಗಾಂಡ ನಿಕ್ಲ್ನ ಅಕ್ಕನ ಜೋಕುಲೆಗಾಂಡಲ ಒಂಜಿ ಎಲ್ಯಮ್ಮ ಬರ್ಪೆರ್ ಅತ್ತುಂಡ ಒಂಜಿ ಮಲ್ಲಮ್ಮ ಬರ್ಪೆರ್ ಪಂಡ ಆತ್ ಮೋಕೆನೇ ಇಜ್ಜಿ ಪಂಡ ನನ ನನ ಎಲ್ಯಮ್ಮ ಮಲ್ಲಮ್ಮ ಅಂದ್ ಲೆಪ್ಪುನ ಪದನೇ ಇಜ್ಜಿ ಪಂಡ ರಡ್ಡೇ ಜೋಕುಲು ಒಂಜಿ ಆನ್ ಒಂಜಿ ಪೊಣ್ಣು ಇಜ್ಜಿಂಡ ರಡ್ಡೆ ಪೊನ್ನೆ ಜೋಕುಲು ಅಕ್ಲೆಗ್ ನನ ಮಾಮು ಮಾಮಿ ಸಮ್ಮಲೆ ಅವು ಉಂದು ಪೂರ ಲೆಪ್ಪುನ ಪದನೇ ಇಜ್ಜಿ ಮಲ್ಲಕ್ಕ ಎಲ್ಯಕ್ಕ ಪಂಡ್ದ್ ಲೆಪ್ಪುನ ಪದನೇ ಇಜ್ಜಿ ನನ ಒಂಜಿ ಆನ್ ಒಂಜಿ ಪೊಣ್ಣು ಒಂಜಿ ರಡ್ಡೇ ಜೋಕುಲು ಅತ್ತುಂಡ ಒಂಜೆ ಜೋಕುಲು ಅಕ್ಲೆಗ್ ಒಂಜಿ ಇತ್ತೆ ಪನ್ಪುನ ಒಂಜಿ ಪೊಣ್ಣು ಪೆದ್ದುಂಡ ಇತ್ತೆ ಅಮ್ಮ ಒಂಜಿ ಇತ್ತೆ ಅಕುಲೊಂಜಿ ಪೆದ್ಮೆ ಸಾಂಕುನೆಟ್ ಒಂಜಿ ಒಂಜೆ ಪೆದ್ದಾಡ್ ಆಲ್ ಬೋಂಡ ಪೆದ್ಮೆ ಸಾಂಕುನೆಟ್ ಒಂಜಿ ಅಪ್ಪೆ ಇತ್ತೊಲ್ಡಾಂಡ್ ಇಜ್ಜಿಂದಾಂಡ ಏರ್ ಜನ ಮಲ್ತೆ ಪೆದ್ಮೆ ಸಾಂಕೋಡು ಅತ್ತುಂಡ ಒಂಜಿ ಎನ್ನ ಅಕ್ಕ ಕುಲ್ಲು ಉಲ್ಲೋಲು ಅತ್ತುಂಡ ಒಂಜಿ ಪಂಡ ದಾಲ ಇಜ್ಜಿ ಐಕ್ಲೆಗ್ ಅಂಚ ಇತ್ತೆ ನಮ ಸಂಬಂಧನೇ ಇಜ್ಜಿ ಯಾನ್ ಪನ್ಪುಂಡ ರಡ್ಡ್ ಮೂಜಿ ಜೋಕುಲಾಂಡಲ ಪೆದ್ದೋಡೆ ಇತ್ತೆ ಬೊಕ್ಕ ನಿಕುಲು ಒಂಜಿ ನಿಕುಲು ಯಾನ್ ಪನ್ಪುನು ಪೊಂಜೋಕುಲೆ ಮಾತೆರೆಗ್ಲ ನಿಕುಲು ಚಿಕ್ಕಮ್ಮನಕ್ಲೆನ್ ಪೂರ ಮಲ್ಲಮ್ಮನ್ ಅತ್ತುಂಡ ಮಾಮುನಕ್ಲೆನ್ ಪೂರ ಮೋಕೆ ಮಲ್ಪುಲೆ ದಾಯೆ ಪಂಡ ನನ ನಮಕ್ ಈ ಜನ್ಮ ಬರ್ರೆಜ್ಜಿಗೆ ನನ ಒರಾನೆಗೆ ಪನ್ಪುನಾತೆ ಏಲ್ ಜನ್ಮ ಅಂದ್ ಏಲ್ ಜನ್ಮೊಡು ಸ್ಟೇ ಒಂಜಿ ನಮಕ್ ಒಂಜಿ ಈ ನರಮನೆ ಜನ್ಮ ಒಂಜಿ ಸ್ಟೇಜ್ ಮಾತ್ರ ಈ ಸಾರಿ ಮಾತ್ ಪಂಡ ಈ ಜನ್ಮ ನರಮನೆನ ಜನ್ಮ ಒರ ಮಾತ್ರೆಗೆ ಒರ ಮಾತ್ರೆ ನರಮನೆನ ಜನ್ಮ ಬೊಕ್ಕ ಈ ಪ್ರಾಣಿಲೆನ ಜನ್ಮ ಆವೊಂದು ಪೋಪುನ್ಗೆ ನಮಕ್ ಏಲ್ ಜನ್ಮೊರ್ದು ಬೊಕ್ಕ ಮೋಕ್ಷಗೆ ನಮಕ್ ದಾನೆ ಪಂಡ ಬೊಕ್ಕ ಜನ್ಮ ದಾಲ ಆವರೆ ಇಜ್ಜಿ ಅಂದ್ ಅಂಚ ಒಂಜಿ ನಿಕುಲು ಭಟ್ರನಕಲ್ನ ಮೀನ್ ಸತ್ಯನಾರಾಯಣ ದೇರ್ನ ಪೂಜೆ ಮೀನ್ ಓದುನಾಗ ಅಕುಲು ಪನ್ಪೆರ್ ನೆತ್ತ ಸ್ಟೋರಿ ಅಂಚ ಇಜ್ಜಿಂಡ ಕತ್ ನೆಟ್ಟ್ ಒಂಜಿ ನಮ ಒಲ್ಪಲ ಒಂಜಿ ಭಟ್ರನಕುಲು ಸತ್ಯನಾರಾಯಣ ದೇವೆರ್ನ ನೆತ್ತ್ ಗಣಪತಿ ದೀಪ ನಮ್ಮ ಅಪ್ಪಗಲ ಅಕುಲು ನಮನ ಒಂಜಿ ಸ್ಟೋರಿ ಪನ್ಪೆರ್ ನರಮನಿ ಜನ್ಮದ ಅಂಚ ಏಲ್ ಜನ್ಮೊಡು ಲಾಸ್ಟ್ಗ್ ನರಮನೆ ಜನ್ಮ ಆಪುನು ಪನ್ಪೆರ್ ಅಂಚಾದ್ ಇಪ್ಪುನಗ ನಮ್ ನಿಕುಲು ಪ್ರೀತಿ ಮಲ್ಪುಲೆ ನಿಕುಲು ಸಂಬಂಧಕ್ಲೆನ್ ಒಂಜಿ ಪ್ರೀತಿ ಮಲ್ಪರೆ ತೂವೊಡು ನಮಕ್ ಏರೆನ್ನ ಒಂಜಿ ಚಿಕ್ಕಮ್ಮನಕ್ಲೆನ್ ಮಾಮುನಕ್ಲೆನ್ ಬೊಕ್ಕ ಮೈತಿದ್ಯಾರ್ಲೆನ್ ಬೊಕ್ಕ ಮೈತ್ನನಕ್ಲೆನ್ ಬಾವನಕ್ಲೆನ್ ಒಂಜಿ ಪ್ರೀತಿಡ್ ತೂಲೆ. ನಿಕುಲು ಮಾತೆರೆಗ್ಲ ಪನ್ಪುನು ಯಾನ್ ಎನ್ನ ಜೋಕುಲೆಗ್ಲ ಆತೆ ಎನ್ನ ಮಗಲೆಗ್ಲ ಆತೆ ಯಾನ್ ಪನ್ಪೆ ಏಪಲ. ಪಂಡ ಒಂಜಿ ಎಲ್ಯಮ್ಮ ಮಲ್ಲಮ್ಮನಕ್ಲು ಬನ್ನಗ ಒಂಜಿ ಅಕ್ಲೆಡ ಪಾತೆರೋಡು ಕುಸಿಟ್ ಒಂಜಿ ಪಾತೆರೊಂದಿಪ್ಪೊಡು ಯಾನ್ ಏಪಲ ಪನ್ಪೆ. ನಿಕುಲು ಪ್ಲೀಸ್ ನಿಕುಲು ಅರ್ಥ ಮಲ್ತೊನ್ಲೆ. ನಮನಿಲ್ಲಡೆಗ್ ಏರಂಡಲ ಒಂಜಿ ಉಂದು ಬಿನ್ನೆರ್ ಆದ್ ಬನ್ನಗ ನಮ್ಮ ಮೊಬೈಲ್ಡೆ ಪಾತೆರೊಂದು ಏರಂಡ ಬಿನ್ನೆರ್ ಬತ್ತೆರ್ಡ ನಿಕುಲೊಂಜಿ ಮೊಬೈಲ್ನ್ ಟಿ ವಿನ್ ಪೂರ ಒಂಜಿ ಅಕುಲು ಬತ್ತುದೊಂಜಿ ಕೆಲವುದಕುಲು ಬತ್ತುದು ಇತ್ತೆ ಕುಲ್ಲರೆ ಸಾಧ್ಯ ದುಂಬಾಂಡ ಬಿನ್ನೆರ್ ಬರ್ಪೆರ್ ಇಂದ್ ಅಕುಲೊಂಜಿ ರಡ್ಡ್ ಮೂಜಿ ದಿನನ ರಡ್ಡ್ ದಿನನ ಕುಲ್ಲುದು ಪೋಪೆದೆರ್. ಇತ್ತೆ ನಮಕ್ ಕುಲ್ಲರೆ ಸಾಧ್ಯ ಇಜ್ಜಿ ಓಲ್ಲ. ಅಂಚಾದ್ ಉಪ್ಪುನಗ ಅಕ್ಲು ಬತ್ತುದು ಒಂಜಿ ಬಾರಿ ಬಂಗೋಡು ಮಧ್ಯಾಹ್ನ ಮುಟ್ಟನ ಅತ್ತ್ ಮಧ್ಯಾಹ್ನ ಬೊಕ್ಕ ಬತ್ತುಂಡ ಬಯ್ಯ ಮುಟ್ಟನ ಉಪ್ಪುವೆರ್. ನಿಕುಲು ಒಂಚೂರು ಮೊಬೈಲ್ನ್ ಟಿ ವಿನ್ ಪೂರ ಒಂಚೂರು ಕಮ್ಮಿ ಮಲ್ತುದು ಅಕ್ಲ್ಡ ಒಂಚೂರು ಪಾತೆರ್ಲೆ ಇಂದ್ ಕುಸಿಟ್ ಯಾನ್ ಪನ್ಪುನಾಂಡ. ಪ್ರೀತಿಡ್ ಒಂಜಿ ಪಾತೆರ್ನೆ ಬತ್ತುಂಡು. ಬೊಕ್ಕ ನಮ ಏಪ ಏಪ ಇಂಚಿನ ಆಪಂದ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ತೂಲೆ ಅಪ್ಪು ಸರ್ಡ ಆಯಡ ಅರ್ಡ ಒಂಜಿ ಕಾಸ್ ಇತ್ತುಲೆಕ್ಕ ಪನ್ಪುನು ಯಾನ್ ಏತ್ಲ ಕಾಸ್ ಉಂಡು ಆಂಡ ಜೂವ ಬದ್ಕಾರೆ ಆಂಡ ಇಜ್ಜಾತೆ ಅಂಚೆನೆ ಪನ್ಪುನು. ಇನಿತ್ತಿನ ನರಮಾನಿ ಎಲ್ಲೆ ಉಲ್ಲ ನಮ ಇನಿ ಪಾತೆರೊಂದುಲ್ಲ ಅಕ್ಲು ಮಲ್ಲೆಜ್ಜಿ ಆಲ್ ಉಪ್ಪಡ್ ನನೊರ ಪಾತೆರೊಲಿಂದ್ ಪನ್ನುಂಡ ಆಲ್ ನನೊರ ಉಲ್ಲೋಲ ಇಜ್ಜೋಲ ಪಂಡುದು ಒಂಜಿ ಡೌಟು. ಇತ್ತೆ ಪಾತೆರ್ನ ನರಮಾನಿ ಬೊಕ್ಕ ಉಪ್ಪುಜಿ. ಐಕೋಸ್ಕರ ಯಾನ್ ಪನೊಂದುಲ್ಲೆ ಮಾತೆರೆನ್ಲ ಪ್ರೀತಿ ಮಲ್ಪುಲೆ ಮಾತೆರ್ಡಲ ಪ್ರೀತಿಡ್ ಇಪ್ಪುಲೆ. ದುಡ್ಡು ಇನಿ ಆವು ಇನಿ ಆಪುಂಡು ಕಾಸ್ ಎಲ್ಲೆ ಪೋಪುಂಡು. ದುಡ್ಡುನು ನಮ ಮಲ್ಪುನು ನಮನ್ ದುಡ್ಡು ಮಲ್ಪುಜಿ. ಅಂಚಾದಿಪ್ಪುನಗ ಕಾಸ್ ಬಂಗಾರ್ ಉಂಡಂದು ತೂವೊಚ್ಚಿ. ಬೊಕ್ಕ ಆಲ್ ಪಾಪದಾಲುಂದು ನಿಕುಲು ಏರ್ಲ ತೂವೊರ್ಚಿ. ಏರೇ ಆವಡ್ ನಮ್ಮ ಚಿಕ್ಕಮ್ಮ ನ ಜೋಕುಲಾವಡ್ ಅತ್ತುಂಡ ಒಂಜಿ ಬಾವನ ಜೋಕುಲಾವಡ್ ಮೈತನಾರ್ಲಾವಡ್ ಅತ್ತಿಗೆನ ಜೋಕುಲಾವಡ್ ಏರ್ಲ ಆವಡ್ ಅತ್ತಿಗೆ ಆವಡ್ ಏರೇ ಆವಡ್ ಅಲ್ಡ ದುಡ್ಡು ಇಜ್ಜಿ ಆಲ್ ಕಲ್ತಿಜೋಲು ಪಂಡುದು ಅಲೆನ್ ಒಂಜಿ ನಾಯಿರ್ದ್ ಕಡೆ ಮಲ್ಪರೆ ತೂವೊರ್ಚಿ. ಎಡ್ಡೆಡ್ ತೂಲೆ ಅಕ್ಲೆನ್ ಎಡ್ಡೆಡ್ ಪಾತೆರ್ಲೆ ಪ್ರೀತಿಡ್. ಅಕ್ಲೊಂಜಿ ಏತ್ ಸಮಯ ಬದುಕೇರುಂದು ಒಂಜಿ ಲೆಕ್ಕ ಪಾಡ್ಲೆ ನಿಕುಲು. ಒಂಜಿ ಪತ್ತೈವ ನಲ್ಪತ್ತೈನ್ ವರ್ಸ ಆಂಡ ಬೊಕ ಒಂಜಿ ಇರ್ವತ್ತೈನ್ ವರ್ಸಲ ಉಲ್ಲೆರ ಇಜ್ಜಾ ಪಂಡುದು ಒಂಜಿ ಲೆಕ್ಕ ಪಾಡೊಡು ನಮ. ಅಂಚ ಯಾನ್ ಪನೊಂದುಲ್ಲೆ ಮಸ್ತ್ ಮೋಕೆ ಮಲ್ಪುಲೆ ಪ್ರತಿ ಒರಿಯನ್ಲ ಪ್ರೀತಿಡ್ ತೂಲೆ. ನಮನ ಪಂಡ ನನೊರ ಆ ಸಂಬಂಧ ನನ ನನೊರ ನಮಕ್ ಇಪ್ಪುಜಿ. ನನ ಒರ ಅಕ್ಲೆನ್ ಕಳೆಯೊಂಡಿ ಬೊಕ್ಕ ಅವು ಸಂಬಂಧನೇ ಪೋಂಡು ಅಂಚಾದ್. ನನ ಕುಡೊರ ಪುಟ್ಟುದು ಬರಲ ಇಜ್ಜಿ ಕುಡೊರ ಸಂಬಂಧ ಆವರ್ಲ ಇಜ್ಜಿ. ಅಂಚಾದಿಪ್ಪುನಗ ಇತ್ತಿನ ಸಂಬಂಧನು ಪ್ರೀತಿಡ್ ನಿಕುಲು ಗೌರವೊಡು ಪ್ರೀತಿಡ್ ಇಪ್ಪುಲೆಂದ್ ಯಾನ್ ಪನೊಂದುಲ್ಲೆ. ಇನಿತ ನರಮಾನಿ ಎಲ್ಲೆ ಇಜ್ಜಿ ಅವಿರ್ದಾದ್ರ ಪನೊಂದುಲ್ಲೆ ಮಸ್ತ್ ಪ್ರೀತಿಡ್ ಉಪ್ಪುಲೆ ಪಂಡುದು ಮಾತೆಡ್ಡಲ. ಅಂಚ ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಮಸ್ತ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಮಸ್ತ್ ಶೇರ್ ಮಲ್ಪುಲೆ ಈ ವಿಡಿಯೋನು. ಬೊಕ್ಕ ಎನ್ನ ವಿಡಿಯೋನು first time Nalini YouTube channel ಏರ್ ಪೂರ ತೂವೊಂದುಲ್ಲಾರ ಅಕಲ್ ಫಸ್ಟ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತುದು ಯೂಟ್ಯೂಬ್ ತೂಲೆ. ಬೊಕ್ಕ ಲೈಕ್ ಕಮ್ಮಿ ಆಪುಂಡು, ಪ್ಲೀಸ್ ಎಂಕ್ ಲೈಕ್ ಮಲ್ಪುಲೆ ಮಾತೆರ್ಲ ಎಂಕ್ಲೆಗ್. ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪುಲೆ. ಬೊಕ್ಕ ಎನ್ಮ ಆರೆ ಸಾರ ಜನ ಸಬ್ಸ್ಕ್ರೈಬರ್ನಕುಲು ಉಲ್ಲೆರ್ ಆಂಡ ವೀಡಿಯೋ ಪೋವೊಂದಿಜ್ಜಿ. ಎಂಕ್ ಒರೊರ ಆಪುಂಡು ಸನ್ನಿ ಮೀರ್ದ್ ಪಾಡಿ ವೀಡಿಯೋನು ಉಂತಾಗ ಬೊರ್ಚಿಂದ್ ಆಪುಂಡು ಒರೊರ ಎಂಚಿನಂದ್ ಗೊತ್ತುಜ್ಜಿ. ದಾಯೆ ಪಂಡ ಪಾಡ್ನೆ ವೀಡಿಯೋ ಒಂಜಿ ಕಮ್ಮಿ ಪಂಡ ಒಂಜಿ ರಡ್ಡ್ ಮೂಜಿ ಸಾರನ ಒಂಜಿ ನಾಲೈನ್ ಸಾರ ವೀಡಿಯೋ ಅತ್ತಂಡ ಒಂಜಿ ಪತ್ತ್ ಪದ್ನೈ ಈ ಯಾನ್ ಸಬ್ಸ್ಕ್ರೈಬರ್ನಕುಲು ಇತ್ತಿನೆಡ್ದಾದ್ರ ಒಂಜಿ ದಾಲ ಒಂಜಿ ನಮನ ಒರ ಪಾಡ್ನೆ ವೀಡಿಯೋ ಒಂಜಿ ಇರುವ ಇರುವತ್ತೈನ್ ಸಾರ ಜನ ಆಂಡಲ ಇಜ್ಜಿಂಡ ಒಂಜಿ 10,000 ಜನ 5,000 ಜನ ಆಂಡಲ ತೂವೊಡು. ಉಂದು ದಾಲ ಇಜ್ಜಿ, 200 300 ಜನ ತೂಪುನ ಒಂಜಿ ಎಂಕ್ ಒಂಜಿ ಬೇಜಾರಾಪುಂಡು. ಇತ್ತೆ ಇತ್ತೆ ಕಮ್ಮಿ ಜನ ಸಬ್ಸ್ಕ್ರೈಬರ್ನಕುಲು ಇಪ್ಪುನಗ ಏತ್ ಕಮ್ಮಿ ತೂಂಡಲ ಬೇಜಾರಾವೊಂದಿಜ್ಜಿ. ಐಕ್ ದಾಲ ಪ್ಲೀಸ್ ಎನ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ನಿಕುಲು ಒಂಚೂರು ಆಯ್ನಾತ್ ಸಪೋರ್ಟ್ ಕೊರ್ಲೆ. ನಿಕಲ್ನ ಸಪೋರ್ಟ್ ಮುಖ್ಯ ಎಂಕ್. ನಿಕಲ್ನ ಸಪೋರ್ಟ್ ಇಜ್ಜಂದೆ ದಾಲ ಆವರೆ ಇಜ್ಜಿ. ಅಂಚ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ. ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ಉಂತಾದಾರ ಅಕಲ್ ನಿಕುಲು ಕೂಡ ಸ್ಟಾರ್ಟ್ ಮಲ್ಪುಲೆ. ಅಂಚ ಅಂಚೆನೆ ಬಾಯ್ ಫ್ರೆಂಡ್ಸ್, ಈ ವಿಡಿಯೋನ ಮುಗಿತೊಂದುಲ್ಲೆ.